Hi friends, good morning, welcome back to my channel. ರಾಜಾರಾಣಿಗೆನು ಬೇಗನೆ ಕಾಂಡೆ ಆತನು ಮಾಮಿ ಬೇಗನೆ ಬುಡ್ತೇರತ್ತೆ ಬೊಕ ಬರ್ಸಗಕ್ಲು ಒಂಜಿ ಕಡೆಟ್ ಕುಲ್ಲುವೆರು ಇತ್ತೆ ಬರ್ಸ ಒಂಚೂರು ಕಮ್ಮಿ ಉಂಡು ಮೇದ್ ಬರಡ್ ಪಂದ್ ಬುಡ್ಪಿನಿ ಬೊಕ ಬರ್ಸ ಬತ್ತಂಡ ಅಕುಲು ಕುಲೋನ್ವೆರ್ ಅಕ್ಲ ಗೂಡು ಉಂಡತೆ ಇತ್ತಲೆ ಪೋದು ಕುಲೋನ್ವೆರ್. ವರ್ಷಗು ಟಿಫಿನ್ಗೆ ಎಗ್ ಫ್ರೈ ಮಂತೊಂದುಲ್ಲೆ ಎಗ್ ಬುರ್ಜಿ ಬೊರ್ಚಿಗೆ ಎಗ್ ಆಮ್ಲೆಟ್ ಬೊರ್ಚಿಗೆ ಐಕೋಸ್ಕರ ಎಗ್ ಬಾಯ್ಲ್ಡ್ ಮಂತುದು ಐಕ್ ಮಸಾಲ ಪಾಡ್ದು ಯಾನ್ ಫ್ರೈ ಮನ್ಪುವೆ. ಮಸಾಲೆಗ್ ಮುಂಚಿದ ಪೊಡಿ ಉಪ್ಪು ಬೊಕ್ಕ ಮುಂಚಿದ ಪೊಡಿ ಉಪ್ಪು ಮಂಜಲ್ದ ಪೊಡಿ ಮೂಜಿ ಬಗೆ ಪಾಡ್ದು ಚೂರು ನೀರು ಪಾಡ್ದು ಕಲಡಾವೊಡು ಇಂಚ ಪೇಸ್ಟ್ ಆಪುನತೆ ಆ ಪೇಸ್ಟನ್ನು ಎಗ್ಗದ ಮಿತ್ತು ಪಾಡ್ದು ಇಂಚ ಉಲ್ಟ ಪಾಡೊಡು ಮಸಾಲ ತಿರ್ತು ಬೂರೊಡು ಇಜಿಂಡ ಮಿತ್ತುಡ ಡ್ರೈ ಡ್ರೈ ಒರಿಯುಂಡು ಬೊಕ್ಕ ಕುಡೊಂಜಿ ಸೈಡ್ ಬೋಡಂಡ ಉಲ್ಟ ಮಂತುದು ಫ್ರೈ ಮನ್ಪೊಲಿ ಚೂರು ಎಣ್ಣೆ ಪಾಡ್ದು ಫ್ರೈ ಮನ್ಪೊಡು ಜಾಸ್ತಿ ಎಣ್ಣೆ ಪೂರ ನೆಕ್ಕಿಜ್ಜಿ ಡೀಪ್ ಫ್ರೈ ಲತ್ತು ತವಾ ಫ್ರೈ. ಉಂದು ಎಗ್ ಫ್ರೈ ಮಾತ್ರ ಉಣದು ಬಾರಿ ಟೇಸ್ಟ್ ಆಪುಂಡು ಖಾರ ಖಾರ ಪೂರ ಅದು ಪಂಡ ನಮಕ್ ದಾಲ್ ಸಾರು ಇಪ್ಪುನಗ ಅತ್ತನ ಪ್ಲೇನ್ ಟೊಮೆಟೊ ಸಾರು ಪೂರ ಮಂತುದಿತ್ತುಂಡ ಈ ಎಗ್ ಫ್ರೈ ಮನ್ಪೊಲಿ ಆಮ್ಲೆಟ್ ಡ್ದು ಉಂದು ಶೋಕ್ ಆಪುಂಡು. ಬೊಕ್ಕ ಎಗ್ ಬಾಯ್ಲ್ಡ್ ಮಂತುಂಡ ವರ್ಷು ಎಲ್ಲೋ ಕಲರ್ ತಿನ್ಪುಜೆ ಇಂಚ ಫ್ರೈ ಮಂತುದು ಕೊರ್ನ ಎಲ್ಲೋ ಕಲರ್ದ ತಿನ್ಪೆ ಇಜ್ಜಿಂಡ ಎಲ್ಲೋ ಕಲರ್ ದೆಪ್ಪುಲೆ ಪನ್ಪೆ ಐಕೆ ಇಂಚ ಫ್ರೈ ಮಂತ್ ಕೊರ್ಪುನ ಎಗ್ ತಿನ್ನಡ ಅವೆಲ್ಲ ಪಂದ್. ಸ್ನಾಕ್ಸ್ ಗಿನಿ ಫ್ರೂಟ್ಸ್ ಇಜ್ಜಂಡ ಐಕ್ ಒಂಜಿ ನೀರು ದೋಸೆ ದೀದ್ ಐತ ಮಿಡ್ಲ್ಗ್ ಒಂಜಿ ಎಗ್ ದೀದ್ ನಮ ಫ್ರೈ ಮಂತಿನ ಅಂಚನೆ ಎಗ್ ದೀದ್ ಕುಡೊಂಜಿ ದೋಸೆ ದೀದ್ ಕೊರೊಂದುಲ್ಲ ಇಂಚ ತಿನ್ನು ಪಪ್ಸ್ ತಿನ್ಲಕ್ಕ ತಿನ್ನು ಪಂದ್ ಆಯಗ್ ಮನಸ್ಸಿಜ್ಜಿ ಕೊನೊರೆ ಆಂಡಲ ಒಂಜಿ ಪೊಸತ್ ಸ್ನಾಕ್ಸ್ ರೆಡಿ ಮಂತುದು ಕೊರೊಂದುಲ್ಲೆ ಆಂಡಲ ಇತ್ತೆದ ಜೋಕ್ಲೆ ಓಲ ಬೊಡ್ಚೆತ್ ಆಯಗ್ ದೋಸೆ ಪಂಡ ಆಪಿನ ಇಜ್ಜಿ ಇನಿ ಬೇತೆ ದಾಲ ಆಪ್ಷನ್ ಇಜ್ಜಿ ಎಂಕ್ ಕೊರಿಯರೆ ಐಕೋಸ್ಕರ ಅವೇನೆ ಪಾಡಿ ಅಂಚ ಮಂತುದು ಬೊಕ್ಕದ ಮೂಜಿ ಪೀಸನ್ನು ಲಂಚ್ಗ್ ಪಾಡುವೆ. ಅವೇ ಮಗಕ್ ಪನೊಂದಿತ್ತೆ ಯಾನ್ ಇತ್ತೆ ನಿಕ್ಲೆ ಪೂರ ಫ್ರೆಶ್ ಫ್ರೆಶ್ ಮಂತ್ ಕೊರ್ಪ ಎಂಕುಲು ಎಂಕ್ಲೆಗ್ ಹುಷಾರಿತ್ತುಂಡಲ ಹುಷಾರಿಜ್ಜಿಂಡಲ ನಿಕ್ಲೆ ರೆಡಿ ಮಂತ್ ಕೊರ್ಪ ಎಂಕ್ಲೆಗ್ ದುಂಬು ತಂಜನ ಒನಸ್ ಮಂತೊಂದಿತ್ತೆ ಎಂಕುಲು ಉಪ್ಪಾಡು ತಂಜನ ಏರ್ ಏರ್ ಮಂತ್ ಕೊರ್ಪೆರ್ ಏರ್ಲ ಮಂತ್ ಕೊರೊಂದಿಜ್ಜಾಂಡ್ ಇತ್ತಿನೇನ್ ಕೊರೊಂದಿತ್ತ ಬಡ ಆಂಡ ಉನೊಡು ಇಜ್ಜಿಂಡ ಮನ್ಪಂದೆ ಕುಲ್ಲೊಡು ಇತ್ತೆ ನಮ್ಮ ಪೂರ ರೆಡಿ ಮಂತ್ ಕೊರ್ದುಲ ಜೋಕ್ಲೆ ಜಪ್ಪುಜಿ. ಮಲ್ಲಿಗೆ ಕೊಯ್ಯರೆ ಪಿದಾಡ್ನಿ ಬರ್ಸ ಕಮ್ಮಿ ಆಪುಣ ತುಯ್ಯೆ ಬರ್ಸ ಕಮ್ಮಿ ಆಪಿನ ತೋಜುಜಿ ಐಕ್ ಕೊಯ್ಯೊಂದು ಪೋಕಂದು ಬರ್ತೀನಿ ಬರ್ಸ ಗವ್ವೆ ಮಲ್ಲಿಗೆ ಕೊಯ್ಪಿನ ಮಲ್ಲ ಬೇಲೆ ಕೊಡೆಪತ್ತೊಂದು ಕೊಯ್ಯರೆ ಆಪುಜಿ ಕಿರಿಕಿರಿ ಆಪ ನಮ್ಮ ಒಂತೆ ಮಲ್ಲಿಗೆ ನೆಟಾಡು ಜಿಂಜ ಮಲ್ಲಿಗೆ ಇತ್ತಿನಕ್ಲಿ ಬಾರಿ ಬಂಗ ರೈನ್ ಕೋಟ್ ಪಾಡ್ದೆ ಕೊಯ್ಯಡ ಹತ್ರ ಇನ್ನೊಂಜಿ ನಾಲ್ದು ಐಟ್ ಮಾತ್ರ ಇಪ್ಪುನು ಮುಗ್ಗೆ ರಪ್ಪ ಕೊಯ್ದು ಕೊಟ್ಟು ಕತ್ತಲ ಇಲ್ಲಕನೇ ಬರ್ಸದ ಕತ್ತಲೆ ಇಲ್ಲದುಲೆ ಫುಲ್ ಕತ್ತಲೆ ಕತ್ತಲೆ ಇತ್ತೆ 10:30 ಗಂಟೆ ಆಂಡ್ ಲೇಟ್ ಆಂಡ್ ಯಾನ್ ಬರ್ಸ ಪೋಪುಂಡು ಕುಲ್ಲಿಯೆ ನಮ್ಮ ತುರೆತ ಬೋರು ವರ್ಷ ಪಾಡ್ದಿನ ತಮ್ಮನ ದಾಲ ಆತಜಿ ಬರ್ಸ ಬೂರ್ದಲ್ಲಿ ಯಾನೆ ಕಡೆ ಗಾಳಿ ಇತ್ತು ಗಾಳಿಗೆಲ್ಲ ಒಂದು ಕಟ್ಟಾದ ಬೂರು ಎಂದಿತ್ತೆ ದಾಲ ಆತಜಿ. ಏನೊಂಜಿ ರೆಸಿಪಿ ಮನ್ಪರೆಂದು ಬೊಳಂತರಿ ಪಾಡ್ದಿದ್ದೀನಿ ಕರೆಂಟ್ ಇದ್ದೀನಿ ಕಾಣಿರ್ದಿಂಚ ಪವರ್ ಕಟ್ ಓಲ ಮರ ಇಂಚನ ಬೇಲೆ ಮಂತೊಂದುಲೆರಿಗೆ ಮರ ಕಟ್ತದೆ ಚಾದಿಯೆ ಬ್ರೆಡ್ ಉಂಡು ಬರ್ಸ ಬನ್ನಗ ದಾಂಡಲ ತಿನ್ಕ ತಿನ್ಕಂದ ಆತ ಬ್ರೆಡ್ ಉಂಡು ಒಂದು ಬ್ರೆಡ್ ಅತ್ತ ಬನ್ ಮುರಾನಿದ ಬ್ರೆಡ್ ಉಂಡು 2 ಪೀಸ್ ಅವ ಅಲ್ಪ ಉಂಡು ತಿಪ್ಪು ಟಿಪ್ಪಡಲ್ಲ ಮುನ್ ಒಂದು ಸುಮಾರು ದಿನ ಅಂಡ್ ಅಂದೆ ಬೆಣ್ಣೆ ಬೆಣ್ಣೆ ಎತ್ತು ಬಾವೆ ಪೇರ್ದ ಹಿಡಕನ ಅವಳೊಬ್ಬ ಬಿರ್ಕೊಂಡು ಕೂಡ ಒಂದು ಎಣ್ಣೆತ್ತಲ್ಲ ಪಾಡು ಸಿಂಕಿಗೆ ದೀದ್ ಪಾಡು ತಿತ್ತು ಬಿರ್ಕಾಡು ಬಿರ್ಕಂಡಲ್ಲ ಆಯ್ತಲ್ಲ ಪಾಡು 2 ಪೀಸ್ ಮಂತ್ ಪಾಡುವನ ಚಾ ಚಾ ಇದು ಕ್ರೀಮಿ ಕ್ರೀಮಿ ಅದನ್ನತ ಐಸ್ ಕ್ರೀಮ್ ದಲ್ಲಕನೆ ತೋಜ್ಜ ತಿರ್ತು ಬಿರ್ಕೊಚ್ಚಿ ಅತ same ice cream ಇನ್ನು ಕಾಣಿಡ್ದಿಂಚ ಒಂಥರ ಬೋರಿಂಗ್ ಅತ್ತ ಬರ್ಸನೆ ಫುಲ್ ಕತ್ತಲೆ ಪಾಡ್ದು ಬರ್ಸ ಬರೋಡು ಮುರಣಿದಿಂಚ ಬರ್ಸಕ್ಕೆ ಸರಿ ಕಟ್ಟು ಬರಂದೆ ಈ ಸರ್ತಿ ಶೆಕೆ ಇತ್ತು ಬರ್ಸಕ್ಕೊಂಥರ ಇಲ್ಲದಲ್ಲೇ ಬೋರಿಂಗ್ ಬೋರಿಂಗ್ ಊರು ಆಪು ಮಾತೆರೆಗ್ ಲಂಚನ ಇಲ್ಲದಲ್ಲ ಕುಲೊಂದು ಬೋರ್ ಬೋರ್ ಆಪು ರಾಜಾರಾಣಿಲ ಗೂಡ್ದೊಲ ಇತ್ತೇರೆ ಇತ್ತೆ ಪಿದೆ ಬೈದೇರಾಯ್ತು ಉಲ್ಲ ಉಲ್ಲೇರಾ ಜೋಕುಲು ಸ್ಕೂಲ್ ಬರ್ರಾನಗ ಬರ್ಸತ್ತುಂಡು ನಮ ದುಮ್ಮ ಇಲ್ಲಿ ಎಲ್ಲೆಪ್ಪುನಾಗ ಲಂಚನೆ ಸ್ಕೂಲ್ ಬುಡ್ಪಿನ ಟೈಮ್ಗೆ ಓಲಿಜ್ಜಂದಿನ ಬರ್ಸ ಎಂಕ್ಲ ಕುಂಟುಲ್ ಪೂರ ಮುಲ್ಪ ಡ್ರೈ ಆವರ ದೀತ ನನ್ನೈತೆ ಫ್ಯಾನ್ ದಡಿಗೆ ದೀಪುಂಡು ಫ್ಯಾನ್ the ಗಾಳಿಗೆ ನುಂಗುಂಡು ಉಲಾಯಿ ದಿಂದ ಒಂಥರ ಸ್ಮೆಲ್ ಬರ್ತದೆ ಪಿದಾಯಿ ಗಾಳಿಗೊಂತ ಎಡ್ಡೆ ಪಂದು ಪಿದಾಯಿ ದೀಪಿನಿ ನಾನಿತ್ತೆ 4 ಗಂಟೆದಕ್ಕೂ ಉಲಾಯಿ ಉಲಾಯಿ ದೀದ್ಬಿಡ್ತೀನಿ ಒಂಥರ ಖುಷಿ ಆಪುಂಡು ಮಾತ್ರ ಬರ್ಸ ತುಯ್ಯರೆಲ್ಲ ಖುಷಿ ಆಪುಂಡು ಇಲ್ಲಿ ಕಾನೇದ ಮುಂಚೆದ ಮಲ್ಲ ಬರ್ತಂಡು ಏತ್ ಮಲ್ಲ ಬರ್ತದ ಇತ್ತು ಅದೋಟು ಬರೋನು ಇತ್ತಂಡೆ ಒಂದು ಮಲ್ಲ ಬರ್ಸ ಜೋರು ಬರ್ಸ ಬತ್ತಿಂದ ಮುಲ್ಪ ಫುಲ್ ಚಂಡಿ ಆಪುಂಡು ಮ್ಯಾಟ್ ಮಾತ ತಿರ್ಗತ್ ಪಾಡು ಇಡೇ ಮುಟ್ಟಲ್ಲ ಚಂಡಿ ನೀರು ಹಾಕುದು ಬ್ರಹ್ಮಕಮಲದ ಪೂ ದೆಪ್ಪರ ಮನಸ್ಸಿಜ್ಜಿ ಐಟೆ ಉಂಡು ಟೈಮ್ ಬೈಜೆ ಬರ್ಸಗ್ ಬೆಚ್ಚ ಬೆಚ್ಚ ಚಾಲ ಬ್ರೆಡ್ಲ ಬ್ರೆಡ್ ಉಂಡು ಬನ್ ಉಂಡು ಯಾನ ಒಂಜಿ ರೆಸಿಪಿ ಮನ್ಪುಡು ಅರಿ ಪಾಡ್ದಿತ್ತೆ ಕರೆಂಟ್ ಇಜ್ಜಿ ಕಾಂಡ ಇದ್ದುಂಟು ಇನ್ನು ಎಂತ ಮಂಗಳವಾರ ಪವರ್ ಕಟ್ ಎಂಕ್ಲೆಗ್ ಅಂಡ ಮಧ್ಯಾಹ್ನ ಬರೋಂದಿತ್ತಂಡು ಇತ್ತೋಲ ಗೆಲ್ಲು ದಮ ದಮ್ ಲೈನ್ ಮೆನ್ ಅಕ್ಲೆ ಬೇಲೆ ಪುಣತೆ ಮರಿಯಲ್ಲ ಗೆಲ್ಲು ಕಟ್ತುನ ಮಾತ ಅಂಚದ ಅದನ್ನ ಬೇಲೆ ಉಂಡು ತೋಜುಡು ಬೈಜ್ ಇತ್ನೆಟಲ್ಲ ಅಂಚ ಅದು ಬ್ರೆಡ್ಲ ಚಾಲ ಬ್ರೆಡ್ ತಿನ್ಪಿನಕ್ಲೆ ಬ್ರೆಡ್ ಬನ್ ತಿನ್ಪಿನಕ್ಲೆ ಬನ್ ಕೋಲ್ಡ್ ಉಂಡು ವೆದರ್ ಮಸ್ತ್ ಕೋಲ್ಡ್ ಉಂಡು ತಂಪು ಎನ್ನಲ ಒಂಜಿ ನಿದ್ರೆ ಆಂಡ್ ಒಂಜಿ ಎನ್ನಲ ಒಂಜಿ ಎಲ್ಲಿ ನಿದ್ರೆ ಆಂಡ್ ಮಧ್ಯಾಹ್ನ ಜಪ್ಪರೆ ಬಲ್ಲಿಂದ ಎಡಿಟಿಂಗ್ ಮಂತ ನಿಪ್ಪತ್ತೆ ವ್ಲಾಗ್ ಅಡ್ಡೆಗೆ ಮೊಬೈಲ್ ತುಲಾಗ ಅಡ್ಡೆಗೆ ಕಣ್ಣು ಕೂರುನು ಈ ಈ ವೆದರ್ಗೆ ಶೆಕೆತ ಟೈಮ್ಗೆ ಫ್ರೆಂಚ್ ಆಪುಜಿ ಈ ವೆದರ್ಗೆ ಅವು ಎಡಿಟಿಂಗ್ ಮಂತ ನಿತ್ತಿಲಕ ನಡೆಗೆ ಒಂಜಿ ಎಲ್ಲಿ ನಿದ್ರೆ ಎಂಕ್ ಚಾಲ ಬಂದಲ ಎಕ್ ಚಾಲ ಬ್ರೆಡ್ ಅಲ್ಲ ಅವು ಡ್ರೈ ಡ್ರೈ ಆಪುಜ ಅಂಡ ಏತಾನ್ ಎಂಕ್ ಓಲ ಇಷ್ಟನೇ ಆಪುಜಿ ಬ್ರೆಡ್ ಬನ್ ಈತ ಮಂತ್ ದೀಯದ ನಾನು ಒಂಚೂರು ಉಂಡು ಗಟ್ಟಿ ಆವರೆ ಒಂಚೂರು ಎಷ್ಟು ಕೊದ್ದು ಕೂಡ ಮನ್ಪುಡು ಅಪಗ ರಪ್ಪ ಗಟ್ಟಿ ಆಪುಂಡು ಚೂರು ಇಪ್ಪುಂಡು ಹೊರೊರ ಪಕ್ಕ ಆಪುಂಡು ಹೊರೊರ ವರ್ಷ ನೀರು ಹೆಚ್ಚಿಗೆ ಪೂರ ಮಂತದ್ ಮೈತದ್ ಒಟಾರೆ ಮಂತದ್ ಪಾಕ ಪೊರ್ತು ಮನ್ಪುವೆ ಇನ್ನು ಪಕ್ಕ ಬಿರುಗಾಳಿ ಬರೋದುಂಡು ಇನ್ನು ವರ್ಷ ಮರ ಮಗಲ್ ಪೋತಾನು ಈ ಗಾಳಿ ಕೊಡೆ ಉಂಟುಜಿ ಕೊಡೆ ಮಿತ್ರ ನಿಂತ ಕೊಡೆ ಅಂಚನೆ ಲೈಟ್ ವೇಟ್ ಕೊಡೆ ಕುಲ್ ಮಾತ ರೋಡ್ ಉಂಟುನಾಗ ಮಿತ್ತಾಪುಂಡು ಕೊಡೆ ಎಲ್ಲಿ ಒಂಜಿ ಪಾಂಡ್ ರೆಡಿ ಆತನಲ್ಲಿ ವರ್ಷ ಐತೆ ಬರ್ಪೆ ನೀರಟ್ಟ ಒಂದು ದುಂಬೇ ಕರೆಂಟ್ ಇಜ್ಜಿ ಕಾಂಡಿರ್ದಿಂತ ನಾನು ಈ ಗಾಳಿಗೆ ಓಲ್ಲ ವಯರಿಗೆ ದಾಲ ಬೂರುಂಡ ಎಲ್ಲ ಮುಟ್ಟ ಕರೆಂಟ್ ಇಜ್ಜಿ ಬೊಕ್ಕ ಮರಿಯಲಡು ಮರಿಯಲಡು ಅವು ಒಂಜಿ ಪ್ರಾಬ್ಲಮ್ ಗಾಳಿ ಬರ್ಸ ಬತ್ತಿ ಸರ್ತಿ ಬೂಡಿಗೆ ಆಪುಂಡು ಓಲ್ಲ ದಾಲ ವಯರಿಗೆ ಒಂಜಿ ಸೋಗೆ ಅತ್ತಂಡ ದಾಲ ಮಡಲ್ ಬೂರುಂಡ ಬೊಕ್ಕ ಎಲ್ಲ ಮುಟ್ಟ ಕರೆಂಟ್ ಇಪ್ಪುಜಿ ಭಾರಿ ಉಂಡು ಗಾಳಿ ಜೋರುಂಡು ಇನಿ ಬಡ್ಸಗಂದ ವ್ಯಾನ್ ಲೇಟ್ ನಾಲರೆ ಅಣ್ಣ ನಾಲ್ ಇರುವಾಗ ಬರೋಂತಿರ ವ್ಯಾನ್ ಬೈಜ್ಜಿ ಇತ್ತೆ ಬತ್ತನು ಅಂಚಿದ ಜೋಕುಲು ಮಾತ ಪೋಯೆರ್ ಎಂಕಲ ಲಾಸ್ಟ್ ಉಂಡು ಲಾನೆ ಬರ್ಪಿನಿ ನನ್ನ ಎಂಕ್ಲೆನ ರೋಡ್ ಒಂಜಿ ಜಾರುಂಡು ಅವೇ ಪೋಡಿಗೆ ಇಚಿನ ಈತೊರ್ತು ಜಾರ್ದ ಆಪುಂಡು ಈ ಸರ್ತಿ ಬರ್ಸ ಲೇಟ್ ಆಯಿನೆಟ್ ಜಾರ್ದಿಜಿ ಲೀಚು ತೂಯೆ ವಿಡಿಯೋ ಅಂತ ಕ್ಲಿಯರ್ಲ ತೂತುಜೆರ್ ಲೀಚು ತೂಯೆ ಲೀಚು ಹಾಯ್ ಲೀಚು ಹಾಯ್ ಓಲ್ದೆ ಮರನಾ ಅಂದೆ ನವ್ವೆ ಎನ್ನುನು ದಾನೆ ಬೈಜ್ಜಿ ಟೆಂಪನ್ ಅಂದ ಅತ್ತದೆ ಕರೆಂಟ್ ಇಪ್ಪ ಅಂದೆ ಇನಿ ಆಂಡಲ ಪುರಾಲದ ಮೈನ್ ಆಫ್ ಮನ್ಪೆರ್ ಅವ್ವೆ ಈ ದಾದ ಯಾನ್ ದಾನೆ ಬೈಜ್ಜಿ ದಾನೆ ಬೈಜ್ಜಿಂದೆ ಹಾ ಮೆಲ್ಲ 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 ಅಂಡತ್ತ ರೆಡಿ ಚೂರುಂಡು ಕರೆಕ್ಟ್ ಒಂದು ಆತು. ಅಶುಗು ಜಾಯ್ಗ ಪಿದಾಯ್ ಪೋಪಿನಿ ಚಂಡಿ ಮೂಲೆ ಕುಲ್ಲು ಪಿದಾಯ್ ಕುಲ್ದು ತಿನ್ನಿಯರ್ ಇಷ್ಟ ಚಂಡಿಡ್ ಕುಲ್ಲು ಹಚ್ಚಿ. ಬೆಣ್ಣೆ ಮುದ್ದೆ ರೆಡಿ ಆಂಡ್ ಪಾಡ್ನಿಕ್. ಇಚಿನ ವರ್ಷ ಲಡಾಯಿ ಮಂತೊಂದಿತ್ತೆ ತಾಯನ್ ಬುಡ್ದು ನಮ್ಮ ಬೆಣ್ಣೆ ಮಂತಲ್ಲ ಅವು ಎನ್ನ ಬೇಲೆ ಇತ್ತೆ ತೂಲಗೆ ಒಂಚೂರು ದಾನೆ ನಿಕುಲ್ ಮಲ್ತೀನಿ ಎಂದು ಸುದ್ದಿ ಅಲ್ದ. ಮಸ್ತ್ ಟೈಮ್ ತಾಗುನದು. ಓಲ್ ಒಂಜಿ ಏತ್ ಒಂಜಿ 15 ಮಿನಿಟ್ಸ್. ಆಯ್ತು, ಟರ್ನ್ ಮಂತ ಅಂಕುಲ ಬೆಕ್ಕಸನ ಕುಲ್ಲನ ಕುಲ್ಲನ ಆಗ್ತದೆ. ಇಜಿನ ಪನೊಂತೆ ಎನ್ನ ಬೇಲೆ ಅವು ಎನ್ನ ಬೇಲೆ ಇನ್ನು ಸುತ್ತಿಲೆ ಜೇರ್ ಮಂತಿನಿ ಅತ. ಇತ್ತೆ ಪಿದಾಯ್ಡ್ ಕುಲೊಂದು ಕೆಬಿ ಕೆಬಿ ಕೇನಂದಿಲಕ್ಕ ಮನ್ಪು ನಮ್ಮ ಪನ್ನಾಗಲ್ಲ ಆಯ್ನ ಗಾಳಿ ಬರ್ಸದ ಸುದ್ದಿ. ದೊಡ್ಡ ನಿಕ್ಲ ಊರು ಗಾಳಿ ಬರ್ಸ ಬೈದುಂಡ ಎಂಕ್ಲ ಊರು ಬೈಜ್ಜಿ. ಆಹಾ, ಎಂಕ್ಲೆಗಿತ್ತೆ 4 ಗಂಟೆ ಗಾಳಿ ಬರ್ಸ ನಿಕ್ಲೆಗ್. ಅರ್ಧ ಕೆಜಿ ಬೆಣ್ಣೆ ಒಂದೇನೈತೆ ಕರಾವರ ದಿನಕ 1/4 ಕೆಜಿ ದಾತು ತುಪ್ಪ ತಿಕ್ಕೊಂಡು ಬೆಣ್ಣೆ ದೋಸೆ ಮನ್ಪುಡು. ಅಲ್ಲ ಲಿಶುನಲ್ಲ tiffin bag exchange and ವ್ಯಾನದ ಜಪ್ಪುನಾಗ ಯಕ್ಷಿತ ದೆತ್ತೊಂಡಲ್ಗೆ ಒಟ್ಟಿಗೆ ಅವು ಸೇಮ್ ಅಕ್ಲ tiffin bag D mart ಕಂದಿನ ಮೂಲು ಯಾನ್ ವಾಶಿಗೆ ಪಾಡ್ನಾಗ ತೂನಾಗ ಒಂದು ಲಿಶುನ ಇತ್ತೆ ಒಂದೇನಿತ್ತೆ ವಾಶ್ ಆಂಡ್ ಇತ್ತೆ ಎಕ್ಸ್ಚೇಂಜ್ ಮಂತೊಂಬರ್ಪೆ. ನಾನು ಬರ್ಸ ಕಮ್ಮಿ ಆಡೊಂದು ಕುಲ್ಲಿನಿ ಬರ್ಸ ಕಮ್ಮಿ ಅಪ್ಪಿನ ತೋಜುಜಿ ಒಂದು ಯಕ್ಷಿತ ಕೊರ್ಕ ನಮ್ಮ ಎಂದೆತ್ತೊನ್ಗ ಟಿಫಿನ್ ಎಕ್ಸ್ಚೇಂಜ್ ಆಗ್ತೀನೇನೆ ಕೊಡ್ದಾರ್ಪೆ ಚಕ್ಕ ಬರಲ್ಲ ಪೋಲ ಚಂಡಿ ವರ್ಷ ಕಾರ್ ಜಾರಂಡ ತಿರ್ತಿಪ್ಪ ಮುರ್ಚಿ ಅಂಪೋಪೆ ಮಲ್ಲ ಕೊಡೆ ಗಾಳಿ ಬತ್ತನ ಮಾತ್ರ ಒಂದು ಕೊಡೆ ಕೈ ಕೋರ್ಕೊಂಡು ದಿನ ಬಸ್ಸ ಗೆಡ್ಡೆ ಆಪ ಗಾಳಿ ಬತ್ತಂಡ ಮಿತ್ತ ಆಪುಂಡು ಹೊರಾನೆ. ಇಂಕ್ಲ ರೋಡು ಜಾರುಂಡು ಅವೇ ಪೋಡಿಗೆ ಐತೆ ಜಾರ ಶುರುವಾತಜಿ ನನ್ನ ಜಾರ ಶುರುವಾನಾಗ ನಡಪರ ಆಪುಜಿ ನಟ. Tiffin exchange and same tiffin bag ಅಂಚ ಹೊರರ ಗೊತ್ತಾಪುಜಿ ಯಕ್ಷಿತ ಎದುರು ಪತ್ತೊಂಬತ್ತಾಲು ದೆತ್ತೊಂದು ಪೋಪುನಿತ್ತೆ ಅಂಚ ಪಿರ ನಡತೊಂಪುನಗ ದಾಲ ಆಪುಜಿ ತೆತ್ತು ಜಪ್ಪು ನಾನೆಡೆ ಪೋಡಿಗೆ ಆಪಿನಿ ನಾನೈತೆ ಕಂಟಿನ್ಯೂ ಬರ್ಸ ಬತ್ತುಂಡ ಒಂಜಿ ವಾರಡೈತೆ ಪಾಮಜ್ಜಿ ಪತ್ತುಂಡು ಅಡೆ ಮುಟ್ಟಲ್ಲ ಜಾರು ಮಿತ್ತು ಮುಟ್ಟಲ್ಲ. ಮಾಮಿ ಮೀನು ಕನರೆ ಪೋಯರು ಕಜಿಪುಗು ದಾದ ಮೀನುಂಡು ತೂಡು ಚಪ್ಪೆ ಮೀನು ಕನಲೆ ಪಂಡೆ ಬಂಗುಡೆ ಬುತ್ತೆ ಬೊಚ್ಚಿಂದು ಇತ್ತಂಡ ಕನಪೆ ಪಂಡೇರು ತೂಕ ದಾದ ಪತಾಪೇರು. ಮಾಮಿ ಅಡೆ ಮೀನು ಪತ್ತೊಂಬತ್ತೇರು ಅಡೆ ಮೀನು ರಸ ಮನ್ಪೊಡಿತ್ತೆ. ಓಕೆ ಫ್ರೆಂಡ್ಸ್, ಇನ್ನಿತಿ ಈ ವ್ಲಾಗ್ ಇದೆ ಗೆಣ್ ಮನ್ಪೆ ನಾನು ಎಲ್ಲೆತ ವ್ಲಾಗ್ ತಿಕ್ಕುಗ.